ಹಾಯ್ ಗಾಯ್ಸ್ ಮಾತೆರೆಗ್ಲ ನಮಸ್ತೆ. ಇನಿ ಯಾನ್ ಮಸ್ತ್ ಎಕ್ಸೈಟೆಡ್ ಉಳ್ಳೆ ದೇಯ್ಪಂಡ ಎನ್ನ ಮಗಲ್ನ ಎಂಗೇಜ್ಮೆಂಟ್ ದಿನ ಕೈತೊಂದು ಬೈದಿಂಡು. ಸೊ ಎಂಕಲ್ ಇತ್ತೆ ರಿಂಗ್ ಪರ್ಚೇಸಿಂಗ್ ಪೋಂದುಲ್ಲ. ಮೊನೆಗೆ ವಾ ರಿಂಗ್ ಇಷ್ಟ ಆಪಂದು ಎಂಕ್ಲೆ ಗೊತ್ತಿಜ್ಜಿ. ಬೊಕ್ಕ ಮುನ್ನ ಆಣಗೆ ಅವ್ ರಿಂಗ್ ಇಷ್ಟ ಆಪುಂಡ ಬಂದು ಗೊತ್ತಿಜ್ಜಿ. ಎಂಚಿನ ಪುರ ರಿಂಗ್ ವಾ ನಮುಂಡ ರಿಂಗ್ ಪರ್ಚೇಸ್ ಮಲ್ಪ ಪಂದು ನಿಕ್ಲೆಗೆ ಎಂಕಲ್ ವಿಡಿಯೋ ತೋಜವ. ನಿಕ್ಲೆಗ ಇಷ್ಟ ಅಂಡ ಎಂಕ್ಲೆಗೆ ಪಂದ್ಲೆ ಆ ರಿಂಗ್ ಇಷ್ಟ ಅಂಡ್ ಪಂದು. So ಯಾನ್ಲ ಫುಲ್ ಎಕ್ಸೈಟೆಡ್ ಉಳ್ಳೆ ಇತ್ತೆ ರಕ್ಷಿತಾ ಅರ್ಲ ಬರ್ಪೇರು ಒಟ್ಟಿಗೆ ಪೋಂತುಳ್ಳೆ ಮೊನೆಗೆ ಜಾಸ್ತಿ ತುಳು ಬರ್ಪುಜಿ. ಸೊ ಮಸ್ತ್ ಕನ್ನಡ ಪಾತೆರ್ನು ಎಂಕಲ್ತೆ ಚಾಲೆಂಜ್ ತಂದ ದಾದೆ ಪಂಡ ನಮ್ಮ ಯೂಟ್ಯೂಬ್ ನನ್ನಡ್ದಿಂಚಿ ಮೊಲಡ ತುಳುವೆ ಪಾತೆರ್ ಪವಡು ಬಂದು ದೇಪಂಡ ನಮ್ಮ ಅಪ್ಪೆ ಭಾಷೆ ತುಳು ಆಯ್ನದರ ಮೂಲು ಇತ್ತೆ ಮದ್ಮೆ ಅದು ಬತ್ತುಂಡಲ್ಲ. ಸೊ ಎಂಕ್ಲೆಗ್ ದಾದೆ ಪಂಡ ಮೋಲೆಗೆ ತುಳುವೆ ಪಾತೆರ್ ಪವಡು ಬಂದ ಆಸೆ ಉಂಡು. ಸೊ ನನ್ನಡ್ದಿಂಚಿ ತುಳುವೆ ಪಾತೆರಡು ಕನ್ನಡ ಪಾತೆರೊಡ್ಚಿ ಜಾಸ್ತಿ ಯಾನ್ ತುಳುಟು ಪಾತಂಡ ಜನಕ್ಲು ಪನ್ಪೇರು ಕಮೆಂಟ್ ಮಾಡ್ಪೇರು ಫಸ್ಟ್ ತುಳು ಕಲ್ಪು ಬೊಕ್ಕ ಪಾತೆರು ಅಂಚ ಕಮೆಂಟ್ ಮಲ್ಪೇರು. ಓಕೆ ಕಮೆಂಟ್ ಮಲ್ತಂಡ ಮಲ್ಲೇಜಿ ನಮ್ಮ ತುಳುವ ಜನಕ್ಲೆ ನಮ್ಮ ಜನಕ್ಲೆ ಅಕ್ಲೆ ಮಾತೆರಿಗ್ಲ ಗೊತ್ತಿಪ್ಪುಂಡು ದೇಪಂಡ ಈ ಕನ್ನಡ ಸಖತ್ ಪಾತೆರ್ಪ. ಓಕೆ ಕನ್ನಡ ಸಖತ್ ಪಾತೆರ್ಪ ನಿಕ್ಕು ತುಳು ಗೊತ್ತಿಜ್ಜಿ ಆಂಡ ಈತ್ ಒಂಜಿ ವಿಡಿಯೋ ಈತ್ ತುಳು ಪಾತೆರ್ಪ ಪಂಡ ಒಂಜಿ ಒಂತೆ ದಿನೋಟೆ ಅಕ್ಕನಿಗೆ ಅರ್ಥ ಆಪುಂಡು. ಈ ಖಂಡಿತ ನನ್ನ ತಿಂಚಿ ತುಳುಟೆ ನಮ್ಮ ಬ್ಲಾಗ್ ಪೂರ ಸ್ಟಾರ್ಟ್ ಮಲ್ಪೋ ನಮ್ಮ ಬೊಕ್ಕ ಎಂಚಿನ ಪಂಡಂದಾಂಡ ಜನಕ್ಲೆಗ್ ಗೊತ್ತುಂಡ ದಾದ ಪಂಡ ತುಳುನಾಡು ಇತ್ತಿನಕಲು ತುಳು ಖಂಡಿತ ಪಾತೆರ್ಪೆರೆ ಪಂದು. ಈ ಮೊಲೆಗ್ ನನ್ನ ಎಂಕಲು ಖಂಡಿತ ತುಳುನ್ ಕಲ್ಪವ ಮೊಲ ಆಯ್ನಾತ್ ಬೇಗ ತುಳುಟು ನಿಕಲ್ನ ಎದುರಿಡು ಬತ್ತದು ಪಾತೆರೆ ಗುಲ್ಲಲು ಯಾನ್ ತುಳುಟು ಪಾತೆರೆ ಟ್ರೈ ಮಲ್ಪುವೆ ನನ್ನ ತಿಂಚಿ. ಓಕೆ ಇತ್ತೆ ನಮ್ಮ ರಕ್ಷಿತನ್ ಲೆಸ್ಸೊಂದು ಬಂದ್ರೆ ಪೋತಿರು ನಮ್ಮನ ಪೋಯಿ ರೆಡಿ ಆಕ. ಸೊ ಎಂಗೇಜ್ಮೆಂಟ್ ಗಂದತೆ ಎಂಕುಲತೆ ರಿಂಗ್ ಗೆ ತೊಂದ್ರೆ ಪೋಂದುಲ್ಲ. ಆಕ್ಚುಲಿ ಬಟ್ರೆ ಏರ್ ಪಣ್ಣಾಗ ಯಾನ್ ಪಡುಬಿದ್ರಿದ ಇಲ್ಲಡ್ ಒಲ್ಪ ಉಪ್ಪೈತಿ ಎನ್ನ ಎದುರು ನಿಕುಲ್ ವಿನ್ ಆಗ ತೂದಿಪ್ಪರಿ ವಿಡಿಯೋಡು. ಸೊ ಆಯ್ನಾನೆ ಬಿಗ್ ಬ್ರದರ್ ಉಂಬೆ ಎನ್ನ ನೇಬರ್ ಉಂಬೆ ಟೀಕೆ. ಸೊ ಮೇರ್ನ ಎಂಗೇಜ್ಮೆಂಟ್ ಬಾರಿ ಖುಷಿ ಆಕ್ಚುಲಿ ಮೇರೆ ಎಂಕಲ್ನ ಡ್ರೈವರ್ ಪಂಡ ಮೇರ ಇದ ಮುಟ್ಟಲ್ಲ ಮೇರೆಗೆ ಆನತೆ ಬ್ಲಾಗ್ ಒಟ್ಟು ತೊಚ್ಬಾದಚ್ಚಿ ಬಟ್ ಎಂಕುಲ್ ಏತು ಕೇರಳ ಅಂಚಿ ಇಂಚಿ ಪುರ ಪೋತತ ಮೇರಿತ್ತೇರ್ ನಮ್ಮೊಟ್ಟು ಅಂಚ ನಮ್ಮ ಡ್ರೈವರ್ ಒಕ್ಕ. ಸೊ ಇತೆಂಕುಲು ಫಸ್ಟ್ ಉಂಗಿಲ ಸೆಲೆಕ್ಟ್ ಮಲ್ಪರೆ ಪೋಂದುಲ್ಲ ಉಡುಪಿ ಸೈಡ್ ಪೋಂದುಲ್ಲ ಆಭರಣಗ್ ಅತಿಯೇ ನಾಲ್ ದಿನ ಬೊಕ್ಕ ಅದು ಈಚೆ ಸೈಡಿಗೆ ಬರಬೇಕು ಎದುರು ಸೈಡಿಗೆ ಅವೇನು ಪುರ ಸುವರ್ ಆ್ಯಪ್ ಅಮ್ಮ ಈ ಒಂದು ಜಂಚಿನ ಸೀರೆಗೆ ಸಿಕ್ಕೊಂಬ ಸಿಕ್ಕೊಂಬ ಫುಲ್ ಆಯಿತು. ಅವು ಒಂಜಾಕಲ್ ರೆಡ್ ಜನ ಕೈಗೆ ಪಾಡ್ದು ಒಂಜಾಯ್ತು ಒಂಜಿ ಎಂಚ ತೋಜುಂಡು ತೂಕ ಬೇಡ ನಮ್ಮಗೊಂದೇ ಇಷ್ಟ ಅಂಡಿಗೆ ಮಸ್ತ್ ಅಂಡ ಹೆಂಗ್ ನನ್ನ ಒಂಜಿ ತೂಕ ಈ ತೂಲ ಬಟ್ ಚಾಯ್ಸ್ ಬಕ್ಕ ಲಾಸ್ಟ್ ಅಮ್ಮನೇ ಚಾಯ್ಸ್ ಸೆಲೆಕ್ಟ್ ಆಗ. ಈ ಹೆಂಗ್ ಪಿರಿಪಿರಿ ಅಂಪಾಡ ಹೋದ್ರೆ ಹೋದ್ರೆ ಅಮ್ಮ ಎಂಚಿನ ಟ್ರೆಂಡ್ ಬಾರಿ ಮಲ್ಲ ಒಂದು ಪದಕ ಲೆಕ್ಕ ಆತ್ ಅವು ಡೈಲಿ ಪಾಡೋಲಿ ಅದೇ ಪಾಡೋಲಿ ಮಾತ್ರ ಲೈಟ್ ವೇಟ್ ಬರ್ತದೆ ಹೋಲ್ ಆಗುತ್ತೆ ಒಂದು ಜಾಗ್ರತೆ ಮಾಡ್ತಾರೆ ನೆಟ್ 4.74
ಓಕೆ ಲೈಟ್ ವೆಯ್ಟ್ ಮಾಡ್ಲಾರ ఆయన చైన్ తులగే ఆయన పరత చైన్ కంగ్లేదు ಎಂಕಲು ವರಸಕ್ಕೆ ಬೈದ ಬೆರಡು ಜೋಡಿಸಿದೆ ದದಿ ಸ್ಪೆಷಲ್ ಉಂಡು ತುಲಿ ಸ್ಪೆಷಲ್ ಕ್ಯಾಬೇಜ್ ಪಲ್ಯ ಮತ್ತೆ ಸಾರು ಟೊಮೆಟೊ ಸಾರು ಅನ್ನ ఆయన అలే ಫೈನಲಿ ಎಂಕುಲು ರಿಂಗ್ ಇಲ್ಲಗ 19 ಎಂಕುಲು ಅವಳು ಹೋದು ಮಸ್ತ್ ರಿಂಗ್ ತೂಯ ಒಂಜೆನ್ನ ಮಗನಿಗೆ ಸೆಲೆಕ್ಟ್ ಆಂಡ ಒಂಜೆನ್ನ ಮಗಕ್ಕೆ ಸೆಲೆಕ್ಟ್ ಆಂಡ್ ಬೊಕ್ಕೊಂಜೆನ್ನ ಮಗನಿಗೆ ಇಷ್ಟ ಆಯ್ಜಿ ಎನ್ನ ಮಗಕ್ಕೆ ಇಷ್ಟ ಆಂಡ್ ಒಂಜಿ ಎಂಕ್ ಇಷ್ಟ ಆಂಡ್ ಅಂತ ಫೈನಲಿ ಮಾತಿರ್ನಲ ಆಸೆ ಪ್ರಕಾರ ಅವ್ವ ಕಲಿಗೆ ಎಂಕಲೆ ಮಾತ್ರಿಗೆ ಇಷ್ಟ ಆಂಡ್ ಅಂಚಿತಿನ ರಿಂಗನು ಎಂಕಲು ಪರ್ಚೇಸ್ ಮಾಡ್ಕೊಂಡು ಬೈದ. ಹೌದು, ನಾವು ತುಂಬಾ ರಿಂಗ್ ನೋಡಿದ್ವಿ, ಅದರಲ್ಲಿ ನಮ್ಗೆ ಇಷ್ಟ ಆದದ್ದು ಇದೇ ರಿಂಗ್. ಫೈನಲಿ ನನ್ನ ಅಮ್ಮನ ಸೆಲೆಕ್ಷನ್ ಇದು. ನಮಗೆ ಅಂದ್ರೆ ಅಷ್ಟು ಇಷ್ಟ ಆಗಲಿಲ್ಲ. ಕೆಲವೊಂದು ಸಿಂಗಲ್ ಸ್ಟೋನ್ ಬಂದದ್ದಿತ್ತು, ಮತ್ತೆ ಇನ್ನೊಂದು ದಪ್ಪ ಇತ್ತು, ಇನ್ನೊಂದು ಸಪುರ ಇತ್ತು, ಹಾಗೆ ಸುಮಾರೆಲ್ಲ ರಿಂಗ್ ನೋಡಿದ್ವಿ. ಕೊನೆಗೆ ನನ್ನ ಅಮ್ಮನ ಸೆಲೆಕ್ಷನ್ನೇ ಆಯಿತು. ಯಾನ್ ಸ್ಟಾರ್ಟಿಂಗ್ ಯಾಕಲೆಡ ಪಂಡೆ ನಿಕಲೆ ರಿಂಗ್ ಯಾನಿ ಚಾಯ್ಸ್ ಮಲ್ಪುನ್ ಪಂದ್ ಸೊ ಅಕುಲ್ ಪಂಡೆ ಎಂಕಲೆಗ್ಲ ಇಷ್ಟ ಆತಿನ ರಿಂಗನ್ ಪತ ಮರ್ಕ ಬಂದ. ಸೊ ಫೈನಲಿ ಯಾನ್ ಎಂಚಿನ ಸೆಲೆಕ್ಟ್ ಮಾಡ್ತೇನೆ ಅಕಲಿಗೆ ಮಾತ್ರ ಅವೇ ಇಷ್ಟ ಆಗ್ಕೊಂಡು ಓಪನ್ ಮಾಡಿ ತೋರಿಸಿ. ಒಂದೇ ರಿಂಗನ ಒಂದು ವೈಶುನ ರಿಂಗ್ ಆಣಗ್ಲ ಇಂಚಿತಿನ ರಿಂಗ್ ಮಲ್ಲ ಸೈಜ್ ಇಡ್ಕೊಳ್ಳೋದ್ರಿಂದ ಸೇಮ್ ಕಪಲ್ಸ್ ರಿಂಗ್ ಪರ್ಚೇಸ್ ಮಾಡ್ಕೊಂಡು ಅಂತ ಬೈಕ ಶೋಕುಂಡತೆ ರಿಂಗ್ ನಿಕ್ಲೆಗ್ ಇಷ್ಟ ಅಂಡ. ನೆಕ್ಸ್ಟ್ ಕೈಕ್ ಮೆಹಂದಿ ಬುಕ್ಕ ಎಂಗೇಜ್ಮೆಂಟ್ ಯಾನ್ ಫುಲ್ ಎಕ್ಸೈಟೆಡ್ ಉಳ್ಳೆ. ಓಕೆ, ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ. ಓಕೆ, ನನ್ನ ಮಗಲ್ನ ಮಾದ್ರಿಂಗಿದಾನಿ ತಿಕ್ಕಗನ ಮಾದ್ರಿಂಗಿದಲ ಪೂರ ವಿಡಿಯೋ ಶೂಟ್ ಆಪುಂಡು ನಿಕಲೆಗ್ ಬರ್ಪುಂಡು ಮಾತೆಲ್ಲ ತಗೊಂದಿಪ್ಪುಲೆ. ಬಾಯ್ ಬಾಯ್. ಬಾಯ್ ಬಾಯ್.